ಹರೀಶ್ ಅಣ್ಣ ಆಯ್ನತ್ತು ಬೇಗ ಹುಷಾರಾದ ಬರಡು ಬಂದು ಈ ನಿಕುಲ್ ಮಾತ ಕೊಡ್ತೀನಿ ಅಂಚಿನ ಒಂಜೊಂಜಿ ರೂಪಾಯಿಲ ನೆಟ್ಟು ಉಂಡು ಈ ಕಾಸು ನಾನು ಹಾಕ್ಲಿಕ್ಕೆ ಹ್ಯಾಂಡ್ ಓವರ್ ಬಂತೊಂದುಲ್ಲೆ ಮಾತಾಡಿಗ್ಲ ನಮಸ್ಕಾರ ಮಾತಾಡಲ ಸಹಾಯ ಮಾಡ್ತೀನಿ ಎಂಕ್ಲಕ್ಕೆ ಮಾತಾಡಿಗ್ಲ ನಮಸ್ಕಾರ ಎನ್ನ ಎಂಕೊಂಜಿ ಆಶ್ಚರ್ಯ ಬಂದಾಗ ಕರಿನ ರಡ್ಡು ದಿನಡ್ದು ವಿಶ್ವದ ಮೂಲೆ ಮೂಲೆ ಹಿಡಿದು ಕಾಲ್ ಬೈದಂಡು ಅವು ಖಾಲಿ ಒಂಜಿ ಕುಡ್ಲ ಮಾತ್ರ ಅತ್ತು ಬೊಂಬೈ ಬ್ಯಾಂಗ್ಳೂರು ಅಮೇರಿಕಾ ಆಸ್ಟ್ರೇಲಿಯಾ ದುಬೈ ಕತಾರ್ ಸೌದಿ ಅರೇಬಿಯಾ ಹರೀಶ್ ಅಣ್ಣಗೆ ಒಂಜಿದಲ್ಲ ಕೆಬಿ ಪಾತೇರಿ ಮೂಲ ಇಜ್ಜರು ಒಂಜಿ ಪಾತೇರ ಕಾಸು ಎತ್ತದಂಡು ಅವ್ರು ಗುರುವಾರನೇ ಆಪರೇಷನ್ ಪೋಡೊಂದುಲ್ಲೇರಿಗೆ ಒಂಜಿ ಪಾತೇರ ರೀ ಪೂರ ಸಹಕಾರ ಬರ್ತೇನೆ ಐನದು ಬೇಗ ಟ್ರೀಟ್ಮೆಂಟ್ ಆದಿ ಒಂಜಿ ತುಂಬದ ಲೆಕ್ಕನೆ ಆಪ ಪಕ್ಕ ಕೊಪ್ಪ ಬಾರಿ ದುಃಖಡುಲ್ಲ ದಾಲ ಇರು ಬುಲಿಪೇರ ಬಲ್ಲಿ ಪೂರ ದೇವೇರನ ಆಶೀರ್ವಾದ ಜನಕುಲು ಕೊರಿಯರು ಇರು ದಾಲ ಚಿಂತೆ ಮನ್ಪೊರ್ಚಿ ಆನೆ ಇದು ಎನ್ನದಿತ್ತಿಜಿ ಆನೆಲ್ಲ ಮಸ್ತ್ ಹೆಲ್ಪ್ ಮಲ್ದಿರು ಮಾತೆಲ್ಲ ಬೊಂಬಾಟ್ ಸಿನಿಮಾ ದೋಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ ಯಾನೊಂಜಿ ರಡ್ಡು ದಿನಡ್ದು ದುಂಬು ನಮ್ಮ ಒಂದೇ ಬೊಂಬಾಟ್ ಸಿನಿಮಾ ಚಾನಲ್ಡು ಒಂಜಿ ಕಲಾವಿದೆ ಬಾರಿ ಸಂಕಷ್ಟಡುಲ್ಲೆರು ಬಂಗಡುಲ್ಲೆರು ಅರ್ನ ಒಂಜಿ ಆರೋಗ್ಯ ಸಮಸ್ಯೆಗೆ ನಿಕ್ಕಲು ಮಾತೆರ್ಲ ಕೈ ಜೋಡಿಸೋಡು ಬಂದು ಒಂಜಿ ವಿಡಿಯೋ ಮಂತಿತ್ತೆ ಆ ವಿಡಿಯೋ ಯಾನ್ ಎನ್ನಿನ್ನೆಡ್ದು 10 ಪಾಲು 100 ಪಾಲು ಜಾಸ್ತಿ ವೈರಲ್ ಆತಂಡು ಕಂಡಾಬಟ್ಟೆ ಜನಕಲ್ನ ಕಾಲ್ಸ್ ಮೆಸೇಜ್ ಸರ್ ದಾದಾವೋಡು ಪನ್ಲೆ ಎಂಕುಲು ಸಪೋರ್ಟ್ ಮನ್ಪೋ ಬಂಡದು ನಮ್ಮ ತುಳುವೇರ್ನ ಪವರ್ ನಮ್ಮ ತುಳು ಭಾಷೆದ ಪವರ್ ದಾದ ಬಂದು ಎಂಕ್ ಖಾಲಿ ರಡ್ಡು ಮೂಜಿ ದಿನಟ್ಟು ಮಲ್ಲಲ ವೆಲ್ಡು ಗೊತ್ತಾಂಡು ಇನಿ ಏನು ಒಲ್ಲುಲ್ಲೆ ಬಣ್ಣಗ ನಮ್ಮ ಹರೀಶ್ ಕಡಂದಲೆ ಅಣ್ಣನ ಇಲ್ಲಲುಲ್ಲೆ ಬಲೆ ಅರ್ನೊಟ್ಟಿಗೆನೆ ಪಾತಿರ್ಗ ಮಂಜಾತಿ ವಿಷಯರಲ್ಲಿ ಏನು ತೆರಿಪವೆ ಎಸ್ ನಮ್ಮ ಒಟ್ಟಿಗೆ ಹರೀಶ್ ಕಡಂದಲೆ ಅಣ್ಣ ಉಳ್ಳರು ಹರೀಶ್ ಅಣ್ಣ ಎಂಚೊಲ್ಲ ಕರಿನ ರಡ್ಡು ದಿನಡ್ದು ಎಂಚ ದಾದ ಕಾಲ್ಸ್ ಪೂರ ಎಂಚ ಬರೋದು ಮಸ್ತ್ ಕಾಲ್ಸ್ ಬರೋದು ಬಿದೇವ್ರದ್ದು ಬೊಂಬೈದು ನಮ್ಮ ಊರು ಮಸ್ತ್ ಕಲಾವಿದರು ಎನ್ನ ಫ್ರೆಂಡ್ಸ್ನಾಗಲು ಮಸ್ತ್ ಜನ ಎನ್ನ ಅಭಿಮಾನಿಗಳು ಮಸ್ತ್ ಜನ ಎಂಕ ಕಾಲ್ ಮಲ್ತೊಂದುಲ್ಲೇರು ದಾಲ ಪೋಡಿಚಿ ಎಂಕುಲುಲ್ಲ ಎಂಕ್ಲು ಹೆಲ್ಪ್ ಮಲ್ಪ ಮಸ್ತ್ ಜನ ಬಂತೀರಿ ಎಂಕ್ಲಿಗೆ ಈರು ಏನು ಕೋಡೆ ವೀಡಿಯೋಡ್ ಪಾತಿರ್ನಗನೆ ಪಂಡೆ ಹರೀಶ್ ಅಣ್ಣೆ ಮಲ್ಲ ಸ್ವಾಭಿಮಾನಿ ಎರಡಲ್ಲಿ ಎಂಕ ಕಾಸು ಬೊರ್ಚಿ ಬಂದು ಎನ್ನದು ಇತ್ತರ ಜನಕಲ್ನ ಪ್ರೀತಿ ಈ ರೀತಿ ತಿಕ್ಕು ಬಂಡದು ಅಂಚದ ಎಡ್ಡ ಸಪೋರ್ಟ್ ಮಲ್ಪೇನು ಗೊತ್ತಿತ್ತಂದು ಅಣ್ಣ ಇಂಕ ಕೇಂದ್ರ ಒಂಜಿ ಅಂಜಿಕೆ ಅಂದು ನಮ್ಮ ಪಂಡ ನಮ್ಮ ದಾಲ ಇಚ್ಛೆನೆ ಏಟಿ ಆನ ಒಂದು ಒತ್ತೊನ್ನೆ ಆತ್ರಿ ಬೊರ್ಚಿ ಬಂದಿತ್ತು ಎಂಚಾನಲ ಮಲ್ಪು ಲೋನ ಇಂಜನ ಮಲ್ಪು ಕಾನ್ ಅವಕ್ಕ ಲೋನ್ ಎಂಕ್ಲ ದುಂಬುದಾನೆ ಕಂಡೋಟೆ ಉಂಡು ಅಂಚಾದ ಮಾತೆಲ್ಲ ಉಮೇಶನ್ ಪೂರ ಪಂಡಿ ತುಕ ದೇವರಲ್ಲಿ ನಮಕ್ ಸಪೋರ್ಟ್ ಮಲ್ಪೆ ಜನಕ್ಕೂ ಪೂರ ಪಂಡೇರು ಮಾತು ಮಸ್ತ್ ಜನ ಪಂಡೇರು ಅಂಚ ಅನ್ಬಕ್ಕ ಗೊತ್ತೊಂದು ಇತ್ತ ಒಂಜಿ ವಿಶೇಷದಾದನ್ನು ಬಂದಾಗ ಹರೀಶ್ ಅಣ್ಣನ ಮೂಲೆ ಇಡುವಂತ ತೆಲಿಕೆ ವೈದಂಡು ಎನ್ನ ಮೂಲೆ ಇಡುವಂಗೆ ತೆಲಿಕೆ ವೈದಂಡು ನೆಕ್ ಕಾರಣದಾದಂದು ಬಂದಾಗ ನಮ್ಮ ತುಳುವೇರು ನಮ್ಮ ತುಳು ಭಾಷೆದ ಪ್ರೇಮಿನಕುಲು ನಾಟಕ ಪ್ರೇಮಿನಕುಲು ಅಂಚನೆ ಕಲಾ ಪೋಷಕರ್ನಕುಲು ಐದು ಬೊಕ್ಕ ಮಸ್ತ್ ಜನ ತುಳು ರಂಗಭೂಮಿ ಸಿನಿಮಾ ರಂಗದ ಕಲಾವಿದರ್ನಕುಲು ಐನಿಡ್ದಕ್ಕ ತಂತ್ರಜ್ಞರು ನಿರ್ದೇಶಕರ್ನಕುಲು ಸಂಘ ಸಂಸದಕುಲ್ಲ ಮಲ್ಲ ರೀತಿ ಸಪೋರ್ಟ್ ಮಂತಿದ್ದೇರು ಎಂಕೊಂಜಿ ಆಶ್ಚರ್ಯ ಬಂದಾಗ ಕರಿನ ರಡ್ಡು ದಿನಡ್ದು ವಿಶ್ವದ ಮೂಲೆ ಮೂಲೆ ಹಿಡಿದು ಕಾಲ್ ಬೈದಂಡು ಅವು ಖಾಲಿ ಒಂಜಿ ಕುಡ್ಲ ಮಾತ್ರ ಅತ್ತು ಬೊಂಬೈ ಬ್ಯಾಂಗ್ಳೂರು ಅಮೇರಿಕಾ ಆಸ್ಟ್ರೇಲಿಯಾ ದುಬೈ ಕತಾರ್ ಸೌದಿ ಅರೇಬಿಯಾ ಅಡೆಗೆ ಪೂರ ಬೇಲೆಗೆ ಬೋತಿನಕುಲು ಹರೀಶ್ ಅಣ್ಣ ಕಾಲ್ ಮಂತದು ಹರೀಶ್ ಅಣ್ಣ ಎಂಚೊಲ್ಲಿರು ಅರಡು ಒಂಜಿ ವಿಡಿಯೋ ಕಾಲ್ ಕೊರ್ಲೆ ಅರಡು ಎಂಗಳು ಪಾತೆರ್ರೆಂಡು ಎಂಗಳರೆ ದೊಡ್ಡ ಪಾಡೊಂದುಲ್ಲ ಅರು ಹುಷಾರಾಪಿರತ್ತೆ ಬೇಗ ಅಂಚ ಹೊರಗೇಂಡ್ರಿ ಇಂಕ ಭಾರಿ ಆಶ್ಚರ್ಯ ತೂಲೆ ಒಂಜಿ ಕುಡ್ಲಡ್ ಇರ್ಮಂತಿನ ನಟನೆಗು ಓಲು ಮಾತ ಇರ ಅಭಿಮಾನಿಗಳನ್ನು ಪಡೆದರು ಒಂಜಿ ಪುಣ್ಯ ಆತೇವು ಪುಣ್ಯನೇ ಅಂಚಾದು ಹರೀಶ್ ಅಣ್ಣೆ ನಮ್ಮೊಟ್ಟಿಗೆ ಉಲ್ಲೇರು ನಿಜವಾದ ಇನ್ನಿತ್ತ ದಿನ ನಮ್ಮ ಉಮೇಶ್ ಅಣ್ಣೆ ಮುರನಿ ವಿಡಿಯೋ ಮನ್ಪನಾಗಿತ್ತೇರು ಉಮೇಶ್ ಅಣ್ಣಗೆ ಶೂಟಿಂಗ್ ಇರ್ದಕ್ಕ ಬ್ಯುಸಿ ಉಲ್ಲೇರು ಅಂಚೆನ ಹಿಡ್ದ ಹತ್ರ ಒಂಜಿ ಖುಷಿತ ವಿಷಯನ ನಿಖಿಲ್ನ ಎದುರು ಪನಿಯರು ಇಷ್ಟಪಡೊಂದುಲ್ಲೆ ದಾದ ಅಂದ ಪನ್ನಾಗ ಹರೀಶ್ ಅಣ್ಣನ ಹಾರ್ಟ್ ಆಪರೇಷನ್ಗೆ ನಮ್ಮ 5 ಲಕ್ಷ ರೂಪಾಯಿದ ಫಂಡ್ ರೈಸ್ ಮಂತಿತ್ತ ಜನಕಲ್ನ ಎದುರುಗು ಅರ್ನ ಸಂಕಟ ಅವಡು ಅರೆಗೆ ಉಪ್ಪುನ ಕಷ್ಟದ ವಿಷಯ ಅವಡು ಅರೆಗೆ ಏತ ಕಾಸುದ ಅವಶ್ಯಕತೆ ಉಂಡು ಪನ್ಪುನ ತೆರಿಪಾದಿತ್ತ ಆ ಕಾಸುದ ಮೊತ್ತ ಬತ್ತದು 5 ಲಕ್ಷ ರೂಪಾಯಿ ನಿಖಿಲ್ ನಂಬರ ಉಡುಪಾರ ಖಾಲಿ ಮೂಜಿ ದಿನದ ಉಲೈಡ್ 5 ಲಕ್ಷ ರೂಪಾಯಿಲ ನಮಕ್ ಬತ್ತಿ ಎತ್ತದುಂಡು ಅವು ಆನ್ಲೈನ್ ಆದಿಪ್ಪು ಆಫ್ಲೈನ್ ಆದಿಪ್ಪು ಪಣ್ಣ ಸುಮಾರು ಜನ ಕ್ಯಾಶ್ ಇಲ್ಲ ಕನ್ನತ್ತು ಕೊಡ್ತೀರು ಏತ್ ಇರ್ನ ಒಂಜಿ ಪ್ರೀತಿ ಪಾತ್ರೆ ಉಳ್ಳೇರಂದು ಪನ್ನಾಗ ಮಲ್ಲ ಅಮೌಂಟ್ ಕೊರ್ತಿನಕುಲು ಸಮೇತ ಪಂತಿನ ಪಾತ್ರೆದಾದ ಪನ್ನಾಗ ಯಾನು ಕೊರತೆ ಅಂದ್ ಏರಡಲ್ಲ ಪನೊಡ್ಚಿ ಎಂಗಲ್ನ ಪುದರ್ಲ ಪನಿಯರಲ್ಲಿ ದಾಲ ಪನಿಯರಲ್ಲಿ ಎಂಗನ ಹರೀಶೆ ಹುಷಾರ ಓಡು ಒಂದು ಒಂಜಿ ಸತ್ಯ ಪನ್ಪುಣ ಮನ್ನ ನಮ್ಮ ತುಳುವೇರ್ನ ನಿಜವಾಯಿನ ಒಗ್ಗಟ್ಟು ಒಂದು ಒಂಜಿ ಕಲಾವಿದಾಗ ಸಂಕಷ್ಟ ಬಂದಾಗ ಇಡೀ ವಿಶ್ವ ಉಡುಪುನಂಚಿನ ತುಳುವೇರು ಮಾತೆರ್ಲ ಲಕ್ಕದು
ಮೂಜಿ ದಿನಟ್ಟು 5 ಲಕ್ಷ ರೂಪಾಯಿ ಒಟ್ಟಾಪಿನ ಮನ್ನಾಗ ಸುಲಭದ ಬೇಲೆತ್ತು ಅಂಚೆ ನಡೆದ ಹತ್ರ ನಮ್ಮ ಎಂಚಿನ 5 ಲಕ್ಷ ರೂಪಾಯಿದ ಫಂಡ್ ಬೋರ್ಡ್ ಒಂದು ಬಂದಿತ್ತನ ಅರ್ನ ಆಪರೇಷನ್ಗೆ ಬೋರ್ಡ್ ಆಪಿನ ಅಂಚಿನ ಖರ್ಚು ಆ ಕಾಸು ಬೈದನು. ಬಟ್ ಎಂಕುಲ್ ದಾದಮ ಅಂತ ಒಂದು ಬಂದಾಗ ಇನಿ 25ನೇ ತಾರೀಕು ಇನಿಡ್ದು ಬೊಕ್ಕ ಕೇವಲ 2 ದಿನ 27ನೇ ತಾರೀಕು ಮುಟ್ಟ ಎಂಕುಲು ಅರ್ನ ಖಾತೆಗೆ ಅಕೌಂಟ್ಗೆ ಅಮೌಂಟ್ ಪಾಡು ನೇನು ಓಪನ್ ದೀತ 27ನೇ ತಾರೀಕು ಇರ್ದು ಬೊಕ್ಕ ದಯಮಂತದ ಏರ್ಲ ಕಾಸು ಪಾಡೊಡ್ಚಿ ದಯಗಂದು ಬಂದಾಗ ಇತ್ತೆ ಹರೀಶ್ ಅಣ್ಣನ ಆಪರೇಷನ್ ಆಂಡ್ ಬಂದ ಆಂಡಲ್ಲ ಆಜಿ ತಿಂಗಳು ರೆಸ್ಟ್ ಡುಪ್ಪೊಡಿಗೆ ಅಂಚ ಅದು ಆ ಟೈಮ್ಡರಿಗೆ ಬೇಲೆಗೆ ಬೋಯರೆ ಪೂಜಿ ದಾಲ ಕೆಲಸ ಮನ್ಪೆರೆ ಪೂಜಿ ಈ ಮೇಟ ಅರ್ನ ಪೊಪ್ಪಲ ಅರೆಗೆ ಪ್ರಾಬ್ಲಮ್ ಆದ ಅರ್ಲ ಪೇಷಂಟ್ ಅರ್ನ ಅಮ್ಮಲ ಪೇಷಂಟ್ ಖಾಲಿ ಅರ್ನ ಮೆಗ್ಗೆ ಮಾತ್ರ ಬೆನ್ನೊಂದುಪ್ಪುನು ಆ ಮೆಗ್ಗೆ ಬೆನ್ನೊಂದುಪ್ಪುನ ಕಾಸು ಡಕ್ಲಿಗೆ ದಿನ ಪೋಯರ್ಲ ಬಾರಿ ಕಷ್ಟ ಉಂಡು ಅಂಚ ಐನ್ ಹಿಡ್ದ ಹತ್ರ ಅರ್ನ ಒಂಜಿ ಕಷ್ಟದ ಬದುಕಿಗೆ ಒಂಜಿ 2 ದಿನ ನಿಕುಲ್ ಪಾಡ್ನ ಕಾಸು ಅರ್ನಗೆ ಒಂಜಿ ಆಸರೆ ಅದು ಉಪ್ಪೋಡು ಆಜಿ ತಿಂಗೋಲಾರ ಒಂಜಿ ಪೊರ್ಲುಡು ಒಂಜಿ ಮೆಡಿಸಿನ್ ಪೂರ ದೆತ್ತೊಂದೊಂಜಿ ಪೊರ್ಲುಡು 2 ಪೊರ್ತು ಎಡ್ಡೆ ಒನಸು ಉನಾಡು ಬಂದ್ಪೇನು ಒಂಜಿ ಉದ್ದೇಶದ ಹತ್ರ 27ನೇ ತಾರೀಕು ದಾನಿ ಎಂಕುಲು ಈ ಫಂಡ್ ರೈಸ್ದ ಏತು ಅಮೌಂಟ್ ಬರ್ಪುಂಡು ಆತೇನು ಅಡಿಗೆ ಎಂಡ್ ಮಂತೊಂದುಲ್ಲ 5 ಬೊಕ್ಕ ಇನಿಕೆ ಬಂದೊಂದುಲ್ಲ ಏರ್ಲ ದುಡ್ಡು ಪಾಡೊರ್ಚಿ ಹರೀಶ್ ಅಣ್ಣಗೆ ಏತು ಕಾಸುದ ಅವಶ್ಯಕತೆ ಇತ್ತಂಡ ಆ ಕಾಸು ನಮಕ್ ಬತ್ತಿ ಎತ್ತದನು ಹರೀಶ್ ಅಣ್ಣ ಈ ಕ್ಷಣಟ್ಟು ದಾದ ಬಣಿಯರು ಇಷ್ಟಪಡ್ಬಾರು ನಾನು ಇದು ಎನ್ನದಿತ್ತಿಜಿ ಆನೆಲ್ಲ ಮಸ್ತ್ ಹೆಲ್ಪ್ ಮಲ್ದೇರು ಮಾತೆಲ್ಲ ಎನ್ನ ಫ್ರೆಂಡ್ಸ್ನಾಗಲು ಸಂಘ ಸಂಸ್ಥೆದಾಗಲು ಕಲಾವಿದರು ಬೊಕ್ಕ ಫಿಲ್ಮ್ದಾಗಲು ಮಾತ ದೂರ ಇಡ್ತೀನಿ ಜನ ಪಿದರ್ಡು ಬೊಂಬೈ ಇಡ್ತೀನಿ ಮಸ್ತ್ ಜನ ಹಿಂಗೆ ಹೆಲ್ಪ್ ಮಲ್ದೇರು ಏನಾಗಲಿ ದಾದ ಅಂದು ಮಾತ್ರೆಗಳ ಏನು ಆಭಾರಿ ಅದುಲ್ಲೆ ನನ್ನೆಲ್ಲ ನಿಕ್ಲೆ ನಾನು ತೆಲಿಪೋ ಪನ್ಪೆನಂಜಿ ಧೈರ್ಯಡು ಪನ್ನೊಂದಿಲ್ಲ ನಿಕ್ಲೆ ಖಂಡಿತ ಆ ಧೈರ್ಯ ಏಪೋಲ ಬೋಡು ಹರೀಶ್ ಅಣ್ಣ ದಯ ಬಣ್ಣಗ ಎಂಕುಲು ಈತ ಬಂಗ ಬೈದಿನ ಅವಡು ಜನ ಕುಲಿರೇಗೆ ಒಂಜೊಂಜಿ ರೂಪಾಯಿ ಕೊರ್ತಿಲ್ಲದ ಅದಕ್ಕಂದು ಬಣ್ಣಗ ಈರು ಕಲಾವಿದೆ ಅದು ಉಪ್ಪು ನೆಡ್ದ ಹತ್ರ ಈರು ಕಾಲು ಈರ್ನ ಇಲ್ಲದ ಸೊತ್ತತ್ತು ಈರು ಊರ್ದ ಸೊತ್ತು ತುಳು ಭಾಷೆದ ಸೊತ್ತು ತುಳು ರಂಗಭೂಮಿದ ಸೊತ್ತು ಈರು ನನಲ 100 ವರ್ಷ ಕಾಲ ಪೊರ್ಲುಡು ಉಪ್ಪೋಡು ಜನಕ್ಲೇನು ಈರ್ನ ಜೀವ ಉಪ್ಪುನ ಮುಟ್ಟಲ್ಲ ಈರು ಪೊರ್ಲುಡು ಆಗ್ಲೇನು ತೆಲಿಪೋ ಒಂದು ಎಂಟರ್ಟೈನ್ಮೆಂಟ್ ಮಂತ ಒಂದು ಉಪ್ಪೋಡು ಆಯ್ನತ್ತು ಬೇಗ ಈರು ಹುಷಾರಪ್ಪರು ಡಾಕ್ಟರ್ನ ಅಪ್ಡೇಟ್ ಎಂಚಿನ ಈರು ಹಾಸ್ಪಿಟಲ್ಗೆ ಏಪ ಪೋಯರಲ್ಲರು ಆಪರೇಷನ್ ಏಪ ಆಯರ ಉಂಟು ನಾನು ಗುರುವಾರ ಹಾಸ್ಪಿಟಲ್ ಪೋಪೆ ಡಾಕ್ಟ್ರ್ ಗುರುವಾರ ಉಲ್ಲೇರು ಬಂತೀರು ಅಂಚೆ ಪೋದೋಳು ಡಾಕ್ಟ್ರ್ ಅಡ್ಮಿಂಟ್ ಆಡ್ ಬಂದಿದ್ದು ಆನೆ ಅಡ್ಮಿಂಟ್ ಆಪೆ ಬೊಕ್ಕ ಆರು ಏಪ ಆಪ್ರೇಷನ್ ಡೇಟ್ ಕೊಡ್ತಾರೆ ಆನೆ ರೆಡಿ ಆಪ ಇತ್ತೆ ಆಪರೇಷನ್ ಇತ್ತೆ ಹಾಸ್ಪಿಟಲ್ ಸುಮಾರು ಜನ ಕೇನಿನಂಚಿನ ಓ ಹಾಸ್ಪಿಟಲ್ ಆಪರೇಷನ್ ಆವೊಂದುಂಡು ಕಂಕನಡಿ ಫಾದರ್ ಮುಲ್ಲರ್ಸ್ ಪಾತಿರ್ದು ಪೂರ ಪೂರ ಬೈತು ಅವಳು ಆನಂದ್ ಬಂದು ಡಾಕ್ಟ್ರಲ್ಲಿ 6 ಸರ್ಜರಿ ಮನ್ಪ ಅಂತ ಎಸ್ ಒಂದು ಅಪ್ಡೇಟ್ ಹರೀಶ್ ಅಣ್ಣನ ಇತ್ತೆ ಆಪರೇಷನ್ಗೆ ಬೋಡಾಪಿನ ಅಂತ ಕಾಸು ಅರೇಂಜ್ಮೆಂಟ್ ಆತಂಡು ಹರೀಶ್ ಅಣ್ಣೆ ಗುರುವಾರದನಿ ಹಾಸ್ಪಿಟಲ್ಗೆ ಚೆಕಪ್ಗೆ ಹೋಗಂದುಲ್ಲೇರು ಅರ್ನ ಡಾಕ್ಟರ್ ಆನಿಯೇ ಅಡ್ಮಿಟ್ ಆಲೆಂದು ಪಂಡು ಆನಿಯೇ ಅಡ್ಮಿಟ್ ಆಪೇರು ನನ್ನ ಒಂಜಿ ವಾರದ ಉಲೈಡ್ ಹರೀಶ್ ಅಣ್ಣನ ಆಪರೇಷನ್ ಆಯರ ಉಂಡು ನೆಕ್ ಮಸ್ತ್ ಸಪೋರ್ಟ್ ಮಂತಿನ ನಿಕ್ಲೆಗೆ ಮಾತೆರೆಗ್ಲಾನು ಹೃದಯ ತುಂಬಿ ಧನ್ಯವಾದನು ಮುಲ್ಪರ್ದು ತೆರಿಪ ಒಂದುಲ್ಲೆ ಅಂಚೆನೆ ಪೊಪ್ಪಮ್ಮಲ್ಲರು ಅಕಲ್ಡೆಲ್ಲ ಪಾತಿರ್ಪೋಗ ಬಲೆ ಎನ್ನ ಒಟ್ಟಿಗೆ ಹರೀಶ್ ಅಣ್ಣಲ್ಲೇರು ಹರೀಶ್ ಅಣ್ಣನ ಪೊಪ್ಪೊಲ್ಲೇರು ಅಮ್ಮೊಲ್ಲೇರು ಒಂಜಿ ಖುಷಿತ ಸಂದರ್ಭ ಅಂದ ಪೋನಲ್ಲಿ 2 ದಿನ ದುಂಬು ಬಾರಿ ದುಃಖಡಿತ್ತ ಕಾಸು ಎಂಚ ಒಟ್ಟಾಪುಂಡು ಜನಕುಲು ಎಂಚ ಕಾಸು ಕೊರುವೇರು ಬಂಡದು ಈ ಸಂದರ್ಭಡ್ ನಮ್ಮ ಎಣ್ಣಿನಾಥ ಕಾಸು ನಮಕ್ ಬತ್ತಿ ಎತ್ತುದುಂಡು ಹರೀಶ್ ಅಣ್ಣ ಆಪರೇಷನ್ಗೆ ಈ ಒಂಜಿ ಸಂದರ್ಭಡ್ ನಮಕ್ ಸಾಕಾರ ಮಂತಿನಕ್ಲೆ ನಮ್ಮ ಒಂಜಿ ಎಲ್ಲಿ ರೀತಿ ಅಂಡಲ್ಲ ಎನ್ನೋಡು ಅಕಲ ಪುದರ್ ದೆಪ್ಪೋರ್ಚಿಂದು ಬಂತೇರಿ ಆಂಡಲ್ಲ ಪನ್ಪಿನಿ ನಮ್ಮ ಈ ಕ್ಯಾಂಪೇನ್ ಸ್ಟಾರ್ಟ್ ಮನ್ಪನಾಗ ಫಸ್ಟ್ ಕಾಂಟ್ಯಾಕ್ಟ್ ಆಯ್ನ ಅಂಚಿನ ಏರಂದು ಪನ್ನಾಗ ಕುಡ್ಲದ ಸೋಷಿಯಲ್ ಮೀಡಿಯಾ ಪೇಜ್ ದಕಲು ಮ್ಯಾಂಗ್ಳೂರ್ ಮೇರಿಜಾನ್ ವರ್ಲ್ಡ್ ತುಳುವಸ್ ನೆಟ್ವರ್ಕ್ ಇಟ್ಸ್ ಮ್ಯಾಂಗ್ಳೂರು ಆಯ್ನಡ್ದು ಬೊಕ್ಕ ಸುಮಾರು ಸೋಷಿಯಲ್ ಮೀಡಿಯಾ ಟ್ರೋಲ್ ಪೇಜ್ ದಕಲು ಮಾತಾ ಇಂಗ್ಲಿ ಸಪೋರ್ಟ್ ಮಂತಿದ್ದೇರು ಅಂಚನೆ ಇನ್ಫ್ಲುಯೆನ್ಸರ್ಸ್ ಪವರ್ ಹೌಸ್ ವೈನ್ಸ್ ಆದಿಪ್ಪಾಡು ಶಟರ್ ಬಾಕ್ಸ್ ಆದಿಪ್ಪಾಡು ನೆಗ್ಲೆಕ್ಟೆಡ್ ರೋಮಿ ಆದಿಪ್ಪಾಡು ಅಂಚನೆ ಮಸ್ತ್ ಏರ್ ಪೂರ ಕುಡ್ಲಡು ತುಳು ಮಕ್ಕಳು ಕಂಟೆಂಟ್ ಕ್ರಿಯೇಟರ್ಸ್ ಉಲ್ಲೇರ ಮಾತೆರ್ಲ ಸ್ಟೋರೀಸ್ ಬಾರ್ದು ನಮಗೆ ಸಪೋರ್ಟ್ ಮಂತಿದ್ದೇರು ನಮ್ಮ ರೀಸ್ಟೋರಿ ಮನ್ಪನಾಗ ಅವೆಲ್ಲ ಮಂತಿದ್ದೇರು ಐತ ಒಟ್ಟಿಗೆ ನಮ್ಮ ಕಂಟೆಂಟ್ಲೇನು ಅಕನಕನ ಪೇಜ್ ಇಡಬಾರ್ದು ಮಸ್ತ್ ಜನ ಸಪೋರ್ಟ್ ಮಂತಿದ್ದೇರು ಅಂಚನೆ ನಮಕ್ ಬಾಂಬೆಡ್ ಆದಿಪ್ಪಾಡು ದುಬೈಡ್ ಆದಿಪ್ಪಾಡು ಎಲ್ಲೆಲ್ಲೇ ಬೇಲೆಗೆ ಪೋತಿನಾಗುಲ್ಲ ಪಾಪ ಇವನು ಎಂಕ ಒಂಜಿ ಖುಷಿತ ವಿಷಯ ಪನ್ನಾಗ ಕಾಲೇಜ್ ಶಾಲೆ ಕಲ್ಪನ ಜೋಕುಲು ದಾದಾ ಪನ್ನೊಂದುಲ್ಲೇರಂದು ಪನ್ನಾಗ ಮಾಮ ಎಂಕಲ್ನ ಬಸ್ಕ್ ದೀತಿನ ಕಾಸು ಹರೀಶ್ ಮಾಮ ಏಪ ಹುಷಾರಾಪೇರು ಎಂಕಲಿಗೆ ಯಾನ್ ಕೊರ್ಪುನ ಕಾಸು 22 ರೂಪಾಯಿ 10 ರೂಪಾಯಿ ಯಾರು ಹುಷಾರಾಂಡ ಯಾವ ಬಂಡದು ಒಂದು ನಿಜವಾಯಿನ ಒಂಜಿ ಆಶೀರ್ವಾದ ಅಂದ್ ಯಾನ್ ಪನ್ಪೆ ಅಮ್ಮ ನಮ್ಮೊಟ್ಟಿಗೆ ಒಳ್ಳೆರು ಅಮ್ಮ ದಾದಾನಲ್ಲ ಪನೊಲ್ಯ ಎಂಚಿನ ಪನ್ಪಾರ್ ಎಂಚ ಮಲ್ತಿನೆಟ್ಟು ಒಂಜಿ ಮಾತೆರ್ಲ ಒಂಜಿ ಸಹಾಯ ಆತು ಬಾಲೆನೊಂಜಿ ಹುಷಾರು ಮಲ್ಪಾರೆ ಅಂದು ಒಂದು ಕಡಪುಡಿ ಕಾಸು ಮಾತೆರ್ಲ
ಅಂಚನೆ ಆಯನ ಆಪ್ರೇಷನ್ ಆತು ಬರ್ತದೆ ಪರ್ಲುಡೊಂಜಿ ಹುಷಾರಾತು ಬರ್ತಡೆ ಅವನದೇ ಎಂಕುಲು ದೇವೇಟ ನಟೊನ್ನು ಎಂಕುಲು ಅದೇ ಮಾತೆರೆಗ್ಲ ನಮಸ್ಕಾರ ಮಾತೆರ್ಲ ಸಹಾಯ ಮಲ್ತೀನಿ ಎಂಕಲಕ್ಕೆ ಮಾತೆರೆಗ್ಲ ನಮಸ್ಕಾರ ಎನ್ನ ಎಸ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಪನೊಂದುಲ್ಲ ಐತ ಒಟ್ಟಿಗೆ ಕಲೆಕ್ಟ್ ಆತಿನಂಚಿನ ಕಾಸು ಇತ್ತೆ ಎಂಚಿನ ಉಂಡು ಅವೇನೇ ಅನ್ನಕ್ಲಿಗೆ ಹ್ಯಾಂಡ್ ಓವರ್ ಮಂತೊಂದುಲ್ಲೆ ಪನ್ಪುನಿಂದ ಬಂದಾಂಡ ಎಂಕ್ಲಿಗೆ ಆನ್ಲೈನ್ ಬುಕ್ ಆಫ್ಲೈನ್ ರಡ್ಡೆಟ್ಲ ಕಾಸು ಬೈದಂಡೆ ಐಟು ಆನ್ಲೈನ್ 1,75,000 ಚಿಲ್ಲರೆ ಹರಿಶಣ್ಣನ ಪರ್ಸನಲ್ ಅರ್ನ ಅಕೌಂಟ್ಗೂ ಬುಕ್ ಗೂಗಲ್ ಪೇ ಕೊಟ್ಟಿಗೆ ಬೈದಂಡೆ ಇತ್ತ ಸದ್ಯರ್ನ ಅಕೌಂಟ್ದ ಲಿಮಿಟ್ ಫುಲ್ ಆತಂಡೆ ನಿಕುಲು ಎಲ್ಲೆಡು ದಿಂಚಲ ಕಂಟಿನ್ಯೂಸ್ ಆಯ್ಕೆ ಕಾಸು ಬೋಡಂಡ ಪಾಡೋಲಿ 27ನೇ ತಾರೀಕು ಮುಟಾರ್ನ ಓಪನ್ ಅಕೌಂಟ್ ಓಪನ್ ಅದುಪ್ಪುಂಡು ಬೊಕ್ಕ ನಮಕ್ ಕ್ಯಾಶಿದ ಮುಖಾಂತರ ಕಾಸುಲು ಬೈದಂಡು ಆ ಕಾಸು ನಾನು ಅರೆಗೆ ಹ್ಯಾಂಡ್ ಓವರ್ ಮಂತೊಂದುಲ್ಲೆ ಒಟ್ಟಿಗೆ 5 ಲಕ್ಷ ರೂಪಾಯಿ ನೆಟ್ ಕ್ಯಾಶ್ ಇಡ್ಲ ಒಂತ ಅಮೌಂಟ್ ಉಂಡು ಅರ್ನ ಅಕೌಂಟ್ ಇಡ್ಲ ಒಂತ ಅಮೌಂಟ್ ಉಂಡು ಒಟ್ಟಿಗೆ ನಮ್ಮ ಕ್ಯಾಂಪೇನ್ಗೆ ಪಾಡ್ದಿನ ಎಂಚಿನ 5 ಲಕ್ಷ ಬೋರ್ಡ್ ಉಂದು ಅರ್ನ ಆಪರೇಷನ್ಗೆ ಬಂದಿತ್ತಾನ ಆತ ಕಾಸನ್ಲ ಯಾನು ಹರೀಶ್ ಅಣ್ಣೆ ಬೊಕ್ಕ ಅರ್ನ ಅಮ್ಮ ಪಪ್ಪನ ಎದುರುಗು ಕೊರೊಂದುಲ್ಲ ಈ ಸಂದರ್ಭಡ್ ನಮ್ಮನ್ನು ಹರೀಶ್ ಅಣ್ಣಗೆ ಸಪೋರ್ಟ್ ಮನ್ಪೊಡೊಂದು ಕಾಂಟ್ಯಾಕ್ಟ್ ಮಂತಿನಂಚಿನ ಉಮೇಶ್ ಮೇಜರ್ ಅರೇನು ಯಾನು ಎನ್ನೋಡು ಈ ಸಂದರ್ಭದ ರಿಜ್ಜಿರು ಶೂಟಿಂಗ್ ಉಳ್ಳಿರು ಅರೆ ಎನ್ನದು ಈ ಕಾಸನ್ನು ಅಂಚನೆ ತುಳುನಾಡದ ಮಾತ ದೈವದೇವರನ ಆಶೀರ್ವಾದ ಹರೀಶ್ ಅಣ್ಣ ಆಯ್ನದು ಬೇಗ ಹುಷಾರಾದ ಬರಡು ಬಂದು ಈ ನಿಕುಲ್ ಮಾತ ಕೊರ್ತಿನಂಚಿನ 1 ರೂಪಾಯಿಲ ನೆಟ್ ಉಂಡು ಈ ಕಾಸನ್ನ ನಾನು ಹಾಕ್ಲಿಕ್ಕೆ ಹ್ಯಾಂಡ್ ಓವರ್ ಮಂತೊಂದುಲ್ಲೆ ಅಮ್ಮ ಎಡ್ಡೆ ಅವಾರ್ಡ್ ಒಂದಿನ ಅರ್ನ ಆಪರೇಷನ್ಗೆ ಯೂಸ್ ಮನ್ಪುಲೆ ಐಡ್ದು ಬೊಕ್ಕ ನಿಖಿಲ್ನ ಸಂಕಷ್ಟಕ್ಕೆ ಐಟದ ಅದನ್ನ ಒರಿಂಡ ಅವೆಲ್ಲ ಯೂಸ್ ಮನ್ಪುಲೆ ನಾನು 2 ದಿನದ ಕಾಲ ಜನಕುಲು ಅಂತ ದುಡ್ಡುಲ್ಲ ಪಾಡುವೆರು ಅವಳ ನಿಖಿಲ್ನ ಖರ್ಚಿಗೆ ದೀವನ್ಲೆ ದಯಪಂಡ ಆಪರೇಷನ್ ಐನೆಡ್ದ ಕಾಜಿ ದಿಂಗುಲು ಹರಿಶಣ್ಣಗೆ ಒಂತೆ ಬೇಲ ಮನ್ಪೆರೆ ಕಷ್ಟ ಅವು ನಿಖಿಲ್ನ ಎಡ್ಡೆಗೆ ಉಪ್ಪಡು ಪನೊಂದು ಬೇತದಲ್ಲ ಪಂಡ್ರೆ ಉಂಡೆ ಹರಿಶಣ್ಣ ಮಾತ್ರೆಗಳ ಎಂಕ ಸಹಾಯ ಮಲ್ತಿನ ಮಾತ್ರೆಗಳ ಏನು ಸೊಲ್ಮೆ ಸಣ್ಣವನಲ್ಲಿ ಪಪ್ಪ ಬಾರಿ ದುಃಖಡು ದಾಲ ಇರು ಬುಲಿಪೆರೆ ಬಲ್ಲಿ ಪೂರ ದೇವರನ ಆಶೀರ್ವಾದ ಜನಕುಲು ಕೊರಿಯರು ಇರು ದಾಲ ಚಿಂತೆ ಮನ್ಪೊರ್ಚಿ ಅವೇ ಉಮೇಶ್ ಅಣ್ಣ ನಮಸ್ತೆ ಯಾನು ವಿಡಿಯೋ ಆನ್ ಉಂಡಿ ಅಂಕಲ್ನ ಇನಿ ಇತ್ತೆ ಯಾನು ಹರೀಶ್ ಅಣ್ಣನ ಇಲ್ಲಗ ಬತ್ತೆ ಒಟ್ಟಾತಿನ ಕಾಸು ಎಂಕಲ್ನ 5 ಲಕ್ಷ ರೂಪಾಯಿ ಎಂಚಿನ ಪಾರ್ದಿತ್ತನ ಆತ ಕಾಸೆಲ್ಲ ಸಂಪೂರ್ಣವಾದ ಬೈದಂಡು ಇನಿಡ್ದು ಬುಕ್ಕ ನನ್ನ 2 ದಿನದ ಕಾಲ ಓಪನ್ ದೀತ 27 ಬುಕ್ಕ ಏರ್ಲ ಕಾಸು ಪಾಡುನ ಬುರ್ಚಿ ಅರೆಗೆ ಎತ್ತುನಾತ ಕಾಸು ಎತ್ತದನ್ನ ಪಂಡದಲ್ಲ ತೆರಿಪಾದ ದಯಪಂಡ ಎಂಕ್ಲೆಗ್ ಈ ವಿಚಾರನೆ ತೆರಿಪಾಯಿನಾರು ಈರು ಅಂಚ ನಮ್ಮ ಇಡೀ ತುಳುನಾಡದ ಜನತೆ ವಿಶ್ವದ ಮೂಲೆ ಮೂಲೆ ಉಪ್ಪುನಕುಲು ಈ ವಿಡಿಯೋ ತೂವೊಂದುಲ್ಲಿರು ಅಕ್ಲೆಗ್ ಇರು ದಾದ ಪನ್ಪರಾಣ ಯಾನು ಕೃತಜ್ಞತಲೆ ನಾನು ಸಂದವ ಖಂಡಿತ ದಯಪಂಡಗ ಒಂಜಿ ನಾಟಕದ ಅಭಿಮಾನಿವಾದ ಒಂಜಿ ಹರೀಶನ ಒಂಜಿ ಪೂರ ತೂದು ಮಸ್ತ್ ಕಡೆ ನಿಕುಲು ನಮಕ್ ಸ್ಪಂದಿಸ ಎಡ್ಡೆ ಇಟ್ಟು ಮುಖ್ಯ ಕಾರಣ ಸೂರಜಣ್ಣ ಇರ್ನ ಒಂಜಿ ಮಾಧ್ಯಮ ಸೊ ಇರೇಗ್ ಫಸ್ಟ್ ಯಾನು ಖಂಡಿತ ದೇವೇರಿ ಇರೇನು ಏಪಲ ಕೈ ಕೂಡ ಇರಿ ಬೋರ್ಡ್ ತುಲೆ ಬೋರ್ಡ್ ಅವೇನೊಂಜಿ ಮುಖ್ಯವಾದ ಒಂಜಿ ಇರಿ ಎತ್ತು ಸಿನಿಮಾದ ಪ್ರಮೋಷನ್ ಮಲ್ತಂಡಲ್ಲ ಈ ವಿಷಯ ಕೊಂಚ ಬತ್ತದ ಹರೀಶನ್ ಒಂಜಿ ತೂದು ಇರು ಕೊಂಚ ಸ್ಪಂದಿಸಾರಿ ಸೊ ಮಾತ ಕಡೆಕ್ಟದಲ್ಲ ನಾಟಕ ಅಭಿಮಾನಿಗಳು ಮಾತಿರ್ಲ ಎಡ್ಡೆ ರೀತಿದ ಕಂಡು ಕೊಡ್ತೀರಿ ದೇವರದಟ್ಟು ನಮ್ಮ ಏತ್ ಲೆಕ್ಕ ಬಾರ್ದ ನಾತು ದೇವರದಟ್ಟು ಬತ್ತದ ಎತ್ತು ನನ್ಗೆ ಶಸ್ತ್ರ ಚಿಕಿತ್ಸೆ ಯಾರೆತ್ತು ಆಗಿ ಅವೊಂಜಿ ಪೊರು ಆಪಿ ಲೆಕ್ಕ ಆಯ್ತು ಒಂಜಿ ಮಾತಿರ್ಲ ಕೊಂಚ ಸ್ಪಂದಿಸಿದಾರೆ ಸೊ ಮಾತಿರಿಗಿಲ್ಲ ಧನ್ಯವಾದಗಳು ಇರಿಗಿಲ್ಲ ಎಸ್ ಅಣ್ಣ ಥ್ಯಾಂಕ್ ಯು ಹರೀಶ್ ಅಣ್ಣಗೆ ಒಂಜಿದಲ್ಲ ಕೆಬಿ ಪಾತೆರ ಇರ್ ಮೂಲ ಇಜ್ಜರು ಒಂಜಿ ಪಾತೆರ ಕಾಸು ಎತ್ತದಂಡು ಅವ್ರು ಗುರುವಾರನೇ ಆಪರೇಷನ್ಗೆ ಪೋಡೊಂದುಲ್ಲೆರಿಗೆ ಒಂಜಿ ಪಾತೆರ ರೀ ಅಂದ ಉದಾಯ ಬಂದಾಗ ಒಂಜಿ ಏಪ ಅವರ ಕಟ್ಟುನ ಕಾಸುಲ ಎತ್ತುಜಿ ದಾಲ ಎತ್ತುಜಿ ಸೊ ಹರೀಶ ಅಪ್ಪಂಡ ಬಾರಿ ಬೇಗ ಒಂಜಿ ಮುಂದುವರಿದ ಒಂಜಿ ಎಡ್ಡೆಡು ಆದ್ ಆ ದೇವರಿಗೆ ನಂಬುದ ಕೊಡಲಿದ ಅಮ್ಮ ಬೇಗ ಒಂಜಿ ಮಾತಾದೊಂದು ಪರಕೆದ ಕಾಸು ಅಮ್ಮನ ಮುಖಾಂತರವಾದ ಶೆಟ್ಟಿ ಮಕ್ಕಳು ಪೂರ ಸಹಕಾರ ಬರ್ತೇನೆ ಐನದ್ದು ಬೇಗ ಟ್ರೀಟ್ಮೆಂಟ್ ಆದ್ ಈ ಒಂಜಿ ತುಂಬದ ಲೆಕ್ಕನೆ ಆಪ ಒಂದು ಪಕ್ಕ ಜನಕ್ಕೆಲ್ಲ ಆಶೀರ್ವಾದ ನಮಗೆ ಏಪಲ ಬೋರ್ಡ್ ಥ್ಯಾಂಕ್ ಯು ಉಮೇಶ್ ಅಣ್ಣ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಮಸ್ತ್ ಧನ್ಯವಾದಗಳು ಥ್ಯಾಂಕ್ಸ್ ಅಣ್ಣ ಥ್ಯಾಂಕ್ಸ್ ಕೆಲಸ ಇರೋದು ಆವಡು ಅನ್ನ ಪಣ್ಣ ಇಂಚಿನ ನನ್ನ ಏಪಲ ಇಂಚ ಆರೆ ಬಲ್ಲಿ ಅಂದಪ್ಪ ಯಾನ್ ಮುರಣಿ ಒಂಜಿ ಪಾತೆರ ಬಂದಿತ್ತೆ ಕಲಾವಿದೆ ಮೇಕಪ್ ಪಾಡಿ ಬೊಕಾಯ ಬುಲ್ತೇನ ತಿಲ್ತೇನ ಅಂದಲ ಏರ್ಲಕ್ ಏನು ಜೀರ ಅವಳು ತೆಲಿಪವನ ಮಾತ್ರ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ರಂಗಭೂಮಿದ ಮಿತ್ ಬಟ್ ಇಂಚಿನ ಪರಿಸ್ಥಿತಿ ಕಲಾವಿದರಿಗೆ ಬರಿಯರ ಬಲ್ಲಿ ಬಂದು ಏನು ಪನ್ಪಿನಿ ಖಂಡಿತ ಖಂಡಿತ
ಆಂಡ ಈರೊಂಜಿ ಸ್ಪಂದಿಸಿದಾರೆ ಥ್ಯಾಂಕ್ಸ್ ಅಣ್ಣ. ಜನಕ್ಲೆಗೆ ನಮ್ಮ ಸ್ಪೆಷಲ್ ಪನ್ನೋಡು ದಯ ಬಣ್ಣಗ ಹೆಂಗ್ ಗೊತ್ತಿಜ್ಜಿ ಕೆಲವರ ಪನ್ಪೇರಿಗೆ ಮನುಷ್ಯ ರೂಪಡು ದೈವ ಬೊಕ ದೇವೇರು ನಮಕ್ ಬೇತೆ ರೀತಿಡು ಸಾಕಾರ ಕೊರ್ಪೇರು ಬಂದು ಬಹುಶಃ ಆ ದೇವೇರಿ ಎಂಕ್ಲಿನ ಕಡಪುಡಿರ ಐಕೆ ಎಂಕ್ಲೊಂಜಿ ಕಾರಣ ಆಯಂದ ಆತೆ ಪನ್ಪ ಎಂಕಲನೆತ್ತ ಕ್ರೆಡಿಟ್ಸ್ ತೆತ್ತೋನೇರ ಸಾಧ್ಯ ಇಜ್ಜಿ ಒಂದು ತುಳುವೇರು ಕೊಡ್ತೀನಿ ಅಂಚಿನ ಪ್ರತಿ ಒಂಜೊಂಜಿ ರೂಪಾಯಿ ಎಲ್ಲ ಸೇರ್ದು ಆತಿನ ಅಂಚಿನ ಅಂಚ ಅದೊಂದು ದೈವ ದೇವೇರನ ಆಶೀರ್ವಾದ ಆತೆ. ಗ್ರೇಟ್ ದಯ ಬಣ್ಣಗ ಮಾತಾಡ ಹೇಳ್ಬಿಡು ಆ ಕುಗ್ರಾಮ ಮಸ್ತ್ ಧನ್ಯವಾದ ಮಾತಿರಿಗಳ. ಥ್ಯಾಂಕ್ ಯು ಅಣ್ಣ, ಥ್ಯಾಂಕ್ ಯು. ಎಸ್ ಅಣ್ಣ, ಎಸ್. ಒಂದು ನಮ್ಮ ಹರೀಶ್ ಅಣ್ಣಗೆ ನಿಕುಲು ಕೊರೋನಂಚಿನ ಕಾಸನ್ನು ಎಂಕುಲು ಹ್ಯಾಂಡ್ ಓವರ್ ಮಂತದ ಹರೀಶ್ ಅಣ್ಣೆ ಒಂದುವೇ ವಾರಡ್ ಅರ್ನ ಆಪರೇಷನ್ ನಡಪೇರ ಉಪ್ಪು ದಯಗಂದು ಪನ್ನಗಾರು ಗುರುವಾರದಾನಿ ಕಂಕನಾಡಿ ಹಾಸ್ಪಿಟಲ್ಗೆ ಪೋವೊಂದುಲ್ಲೇರು ಡಾಕ್ಟರ್ನ ತಿಕ್ಕೊಂದುಲ್ಲೇರು ಅಲ್ಪ ಡಾಕ್ಟರ್ ಅಡ್ಮಿಟ್ ಆಲೆಂದು ಪನ್ನಾಗ ಅಲ್ಪರ್ದೆ ಅರ್ನ ಪ್ರೊಸೀಜರ್ ಸ್ಟಾರ್ಟ್ ಆಪುಂಡು ಅಂಚಾನಿರದ ಹತ್ರ ವಿಶ್ವದ ವಾಮೂಲೆಡುಲ್ಲರ ಅಲ್ಪರ್ದೆ ನಿಖಿಲ್ನ ಕುಟುಂಬದ ದೈವಲಾದಿಪಾಡು ಊರ್ದ ದೈವ ದೇವರಾದಿಪಾಡು ಅಲ್ಪರ್ದೆ ಹಾರೈಕೆ ಮನ್ಪುಲೆ ಹರೀಶಣ್ಣ ಆರೋಗ್ಯವಾದ ಅರ್ನ ಆಪರೇಷನ್ ಆದ ಕೂಡ ರಂಗಭೂಮಿ ಬರ್ತದೆ ನಮ್ಮನ್ನು ಮಾತೆರಲ್ನ ತೆಲಿಪಾವಡು ಬಂದದ್ದು ಕೊನೆಗಾದ ಹರೀಶಣ್ಣ ಒಂಜಿದಲ್ಲ ಕೆಬಿ ಪಾತೆರ ಬಂದು ನಮ್ಮ ಈ ವಿಡಿಯೋನ ಎಂಡ್ ಮನ್ಪುಡು ಹೆಂಗೆ ಹೆಲ್ಪ್ ಮಾಡ್ತಾರೆ ಮಾತ್ರೆಗಳ ಧನ್ಯವಾದ ಪನ್ನೊಂದಿಲ್ಲ ಮಾತ್ರ ಥ್ಯಾಂಕ್ಸ್. ಏನು ನನ್ನೆಲ್ಲ ಹುಷಾರಾದ ಬರ್ತದೆ ಕಲಾ ಮತ್ತು ಅಪ್ಪನ ಸೇವೆ ಮಲ್ಪೆ ಪಂದ್ಯಾನು ನಿಗಳು ಮಾತಾಡಲ್ಲ ಪನ್ನೊಂದು. ಎಸ್ ಏನು ಈ ಸಂದರ್ಭಡ್ ಪುದರ್ ದೆಪ್ಪರ ಏರ್ನಲ್ಲ ಪೋತು ಜಿ ದಯ ಪನ್ನಗ ಪಂತಿನೆಟ್ 90% ಜನಕ್ಕುಲೆಂಗನ ಪುದರ್ ಪನೋಡ್ಚಿಂದೆ ಪಂತೀರಿ ಯಾನು ನಮ್ಮ ತುಳುವೇರ್ನ ಶಕ್ತಿ ತುಳು ಭಾಷೆದ ಶಕ್ತಿಯಿಂದ ದಯಗ ಬನ್ನಿಂದ ಪನ್ನಗ ನಮ್ಮ ಮಾತೆರ್ಲ ಸಪೋರ್ಟ್ ಮಂತಿದ್ದೀನಿ ನಮ್ಮವರಿ ತುಳುವಾಗಿ ನಮ್ಮವರಿ ಕಲಾವಿದಾಗ ತೊಂದರೆ ಆತನ ಪಂಡದು ಅಂಚಾದ ಪುದರ್ ಪಂತಿಜಿ ಬಂದು ಏರ್ಲ ಬೇಜಾರು ಮನ್ಪುರ್ಚಿ ನಿಕುಲು ಮಂತಿನಂಚಿನ ಈ ಸೇವೆಗೆ ಆ ದೈವ ದೇವರ ನಿಕ್ಲೆಗೆ ಬೇತೆ ರೀತಿಲಿ ಎಡ್ಡೆಡ್ ಆಶೀರ್ವಾದ ಮನ್ಪೇರೊಂದು ಪನ್ನೊಂದು ಯಾನು ಈ ವಿಡಿಯೋ ನಿಡೆಗೆ ಎಂಡ್ ಮಂತೊಂದುಲ್ಲೆ ಈ ವಿಡಿಯೋಡು ಲಾಸ್ಟ್ಗೆ ಕುಡರ ಪನ್ಪೊಂದಾದಂದು ಪನ್ನಗ 27ನೇ ತಾರೀಕು ಮುಟ ಮಾತ್ರ ನಿಕುಲು ಹರೀಶ್ ಅಣ್ಣನ ಅಕೌಂಟ್ಗೆ ಕಾಸನ್ನು ಪಾಡಲಿ ಇನಿರ್ದು ಬೊಕ್ಕ ಎಂಕಲ್ನ ನಂಬರ್ ಎಂಚಿನ ನಿಕುಲು ಒಂಜಿ ಪೋಸ್ಟರ್ ಬೋರ್ದಿತ್ತನ ಮೂಜಿ ನಂಬರ್ ಪಾಡುನ ಐಕ್ ನನ್ನಡದ ಮಿತ್ತ ಕಾಸನ್ನು ಪಾಡೊಡ್ಚಿ ನನ್ನ ಪಾಡುನು ಪಂದಾಂಡಲ್ಲ ನಿಕಲ್ನ ಖುಷಿಟ್ಟು ಹರೀಶ್ ಅಣ್ಣನ ಒಂಜಿ ಆಜಿ ತಿಂಗಳದ ಖರ್ಚಿಗೋಸ್ಕರ 2 ದಿನ ತೆಂಕುಲು ಓಪನ್ ದೀತ 27 ತಾರೀಕು ತಕ್ಕ ಕಾಸು ಪಾಡೊರ್ಚಿ ನಿಕಲ್ನ ಸಾಕಾರ ಪ್ರೀತಿಗ್ ಮೂಲ್ತುರದೆ ತರದಗ್ಗ ಒಂದಲ್ಲ ಮಲ್ಲ ನಮಸ್ಕಾರ ಪನ್ನೊಂದುಲ್ಲ ಅವರಿ ಕಲಾವಿದನ ಜೀವನ ಒರಿಪಾರೆ ಈತು ಪೂರ ನಿಕುಲು ಎಂಕ್ಲೆಗೆ ಸಾಕಾರ ಮಂತಾರೆ ಒಂದುವೇ ಇನಿತ ವಿಡಿಯೋ ಆದಿತ್ತಂಡು ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಾಕಾರ ಮಂತಿನ ಕೊಡೋರ ಥ್ಯಾಂಕ್ಸ್ ಪನ್ನೊಂದು ಯಾನ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಧನ್ಯವಾದ ಸೊಲ್ಮೇಲು.